ಈ ಸಾಲ ಕೊರಿಬಕ್ಕುಂಡತೆ ದೆತೊಂದಿನ ಎಡ್ದಿಲ್ಲ ಕೊರ್ತಿನಾಯಗೆ ಸರಿ ನೆನ್ಪು. ಆಯ ನೆನ್ಪೆ ಇಜ್ಜದೆಲಗ ತಿರ್ಗೊಂದುಪ್ಪಿ ಮ್ಯಾನ ಮಂಡೆಡ್ ಅವ್ವೇ ತಿರ್ಗೊಂದುಪ್ಪುಂಡು. ಬೇ ಕೊರ್ಪೆನ ಇಜ್ಜ ಕೊರ್ಪೆನ ಇಜ್ಜ. ಹಾಯ್ ಹಲೋ ನಮಸ್ತೆ, welcome back to Sandesh stands up YouTube channel. ಏರ್ ಮಾತಾ ಎಂಕಲ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರು ದಯದೀತಿ ಸಬ್ಸ್ಕ್ರೈಬ್ ಅಂಪ್ಲೆ, ಅಂಚನೆ ಬೆಲ್ ಬಟನ್ ಒತ್ತು ನೇನು ಮರಪೊಚ್ಚಿ. ಮಾತೆರೆಗ್ಲ ಒಂಜಿ ಫೇಮಸ್ ಆಪಿನ ನಾಲ್ ಜನಕ್ಕೆ ಪ್ರಚಾರ ಆಪಿನಂಚಿನ ಒಂಜಿ ಮನಸ್ಸು ಉಪ್ಪುಂಡು. ಇತ್ತೆ ನಮನ್ ನಾಲ್ ಜನ ನಾಡೊಂದು ಬರೋಡು ಪಂಡಂದಾಂಡ ದಾದ ಅನ್ಪೋಡು. ಸೈತಿ ಬೊಕ್ಕಲ ನಮನ್ ಜನಕಲು ನೆನ್ಪು ದಿವೋಡು ಪಂಡಂದಾಂಡ ದಾದ ಅಲ್ಪೋಡು. ಸಾಲ ಮಲ್ಪೋಡು. ಸಾಲ ಮಲ್ತಂಡ ಕೊರ್ಜಿನ ನಾಲ್ ಜನ ನಾಡೊಂದು ಬರ್ಪೇರು. ಸೈತಿ ಬೊಕ್ಕಲ ನಮ್ಮನ್ನು ನೆನ್ಪು ದಿವೋಡುಂದಾಂಡ ಸಾಲ ಮಲ್ತದೇ ಸೈಯೋ ಅಣ್ಣ. ಚೂರು ಜಾಗ್ರತೆ ಅನ್ಪ್ಲಿ, ನಿಕಲ್ಲ ಸೈಪರು ಬೊಕ ಸಾಲ ಕೊಡ್ತೀನಿ ಅಲ್ಲ ಲಗಾಡಿ ದೆಪ್ಪರು. ಸಾಲ ದಾಯ ಮಲ್ಪೊಡು. ದುಮ್ಮದಗಲು ಬಂತೇರು ಸಾಲ ಮಾಡಿಯಾದರೂ ತುಪ್ಪ ತಿನ್ನು ಪಂಡ. ಸಾಲ ಮಲ್ತದಾಂಡಲ ತುಪ್ಪದಂಚಿನ ವಸ್ತುನು ನಮ್ಮ ತಿನ್ನೋಡೆ. ಆಂಡ ಸಾಲ ಮಲ್ತದೇ ನಮ್ಮ ಮಾತೆಲ್ಲ ತಿನ್ನಿಯರ ಪಿದಾಡಿ ಅಂಡ ಬೊಕ್ಕ ಸಾಲ ಕೊಡ್ತಿನ ಎಡ ಪೆಟ್ಟಲ ತಿನ್ನೋಡ. ಈ ನೋಟು ಬೊಕ್ಕ ಓಟು ಕೊರಿಬಕೊಂಡತೆ ನಮನಿಗೇನು ಪೂಜೆರ್ ಐನೆಗೇನು ಪುಣ್ಯ. ಕೊರಿಬೊಕ್ಕ ಕಂಟ್ರೋಲ್ ನಮ್ಮ ಕೈಟ್ ಉಪ್ಪುಜಿ, ಕಂಟ್ರೋಲ್ ಫುಲ್ ಅಕಲನ್ನ ಕೈಟ್ ಉಪ್ಪುನಿ. ಐಕ್ ನಮ್ಮ ಕೊರ್ಪು ನಡೆದು ದುಂಬೆ ಯೋಚನೆ ಅಲ್ಪೋಡು. ಈ ಸಾಲ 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 ಕೊರಿಬೊಕ್ಕ ಸಾಲ ಕೊರ್ನಾಯ ಉಂಡತೆ ನಟ್ಟುನಾಯ ಅದು ಬದಲ. ಕೊರ್ಪಿನ ಊಟ ಮಾತ್ರ ಬೊಕ್ಕ ಇಮೇನೆ ನಟ್ಟೋಡು. ಏಪ ಕೊರ್ಪ ಮಾರಾಯ, ಏಪ ಕೊರ್ಪ ಮಾರಾಯ. ದಾಯಬಂಡ ಜೋಕುಲು ಬುಡ್ನ ಕಾಕಜಿದ ರಾಕೆಟ್ ಅನಲ ಪಿರ ತಿರ್ಗದು ಬರ್ಪುಣದು ನಿಘಂಟು ಉಪ್ಪು. ಆಂಡ ಈ ನಮ ಕೊರ್ನ ಸಾಲ ಉಂಡತೆ ಅವು ಬರ್ಪುಣದು ನಿಘಂಟೆ ಒಪ್ಪುಚಿ. ಈ ಸಾಲ ದೆತೊಂದು ಎಲ್ಲ ಕೊರ್ಪೆ ಪಂಡಿನಕಲ್ಲ ಪೊಣ್ಣು ತುಯ್ಯಾರ ಬತ್ತದ್ದು ಎಲ್ಲ ಪನ್ಪೆ ಪಂಡಿನಕಲ್ಲ ಆಲ್ಮೋಸ್ಟ್ ಒಂಜಿ ಬೊಕ್ಕ ಸುದ್ದಿ ಒಪ್ಪು ಜಕಲ. ಈ ಸಾಲಕ್ಕೆ ಕೆಲವು ಟೈಪ್ಸ್ ಮಾತುಂಡು. ದುಮ್ಮದ ಕಾಲಡುಂಡತೆ ಸಾಲಕೆಂಡ್ರೆ ಇಲ್ಲಡೆಗೆ ಬರುವಂತೇರು ಅತ್ತನ ಓಲಂಡಲ್ಲ ತಿಕ್ಕಿನಲ್ಪ ಸಾಲಕೇನು ಅಂತೇರು. ಇತ್ತೆ ಅಂಚತ್ತು ಇತ್ತೆ ಸಾಲಕ್ಕೆ ಸುರುತ ಪ್ರಶ್ನೆ ಇರಡ ಗೂಗಲ್ ಪೇ ಉಂಡ. ಒಂಜಿ ವೇಳೆ ಉಂಡು ಬಂಡ ಐತ ಬೆರೀತ ಕ್ವಶನ್ ಇಂಚಪ್ಪು ಎಂಕೊಂಜ ಐನೂದು ತಿರ್ಗಾವಲಿಯ. ನಮ್ಮ ಅವೇತು ಸುದಕ್ಲೇನು ಮಾತ ತಿರ್ಗಾವನೆಕ್ಕೆ ಅಂದ ಐಕ್ ಮಸ್ತ್ ಖರ್ಚು ಉಂಡು, ಇನ್ವೆಸ್ಟ್ಮೆಂಟ್ ಉಂಡು. ಆಂಡಲ ಐನಿಕೆ ನಮಕ್ ಆತು ಟೆನ್ಷನ್ ಆಪುಜಿ. ಆಂಡ ಒರಿ ಬತ್ತದು ಎಂಕೊಂಜ ಐನೂದು ತಿರ್ಗಾವಲಿ ಅಂದ ಕೇನ್ನಾಗ ಐತಾತ್ ಮಲ್ಲ ಟೆನ್ಷನ್ ಬೇತೆ ಏಪಲ ಆಪುಜಿ. ಕೊರ್ಜಿಡ ಆಯ್ ಕುರೆ ಕೊರಂಡ ಅವು ನಿಗಾಂಟ ರಿಟರ್ನ್ ಬರ್ಪುಜಿ. ಬೊಕ್ಕ ಕೆಲವು ಮಾಸ್ಟರ್ ಪೀಸ್ ನಗಲುಪ್ಪೇರು. ಅಕಲು ಸಾಲಕ್ಕೆನ್ನಾಗ ಅಕಲ ಇಲ್ಲದಕ್ಲೆಗ್ ಅಪ್ಪೆಮ್ಮಗೆ ಹುಷಾರು ಪುಜ್ಜಿ ಸೀರಿಯಸ್ ಉಪ್ಪೇರು. ಆಂಡ ಕೊರಿ ಬೊಕ್ಕ ಅಕಲು ಜಾಲಿಟ್ ತಿರುಗುವೇರು, ನಮ್ಮ ಸೀರಿಯಸ್ ಆಪ. ಒರಿ ಎಂಡ ಅರ್ಜೆಂಟ್ ಐನೂದು ಬೋರ್ಡು ಕೇಂಡೇರು. ಬೊಕ್ಕ ತೂನಾಗ ಆಯ್ ಐನೂದು ಐನೂದು ಬಣ್ಣದ ಸುಮಾರು ಜಂಟ ಒಂದಿಗಿದೆ ತೊಂದಿ. ವಾ ವಾ ನಮೂನೆದ ಜನಕುಲು ಉಪ್ಪೇರಿಂದ ಪಣಿಯರ ಆಪಿಸಿ. ಬೊಕ್ಕ ಕೆಲವು ಕಾಸು ಎತ್ತಿನಾಕಲು ಸಾಲ ಕೇನ್ನಾಗ ಅಕಲ ಡೈಲಾಗ್ ಇತ್ತನ್ ಕೋಡೆ ಕೊರ್ನಾತೆ. ಬೊಕ್ಕ ಕೆಲವೆರ್ನ ಏಪಲ same reason, server ಡೌನಿಯ transfer ಆವಂದಿಜ್ಜಿ. ಅಕಲ ಏಪಲ ಸರ್ವರ್ ಡೌನಿ ದಾಯಬಂಡ ಅಕಲೆ ಕೊರ್ರೆ ಮನಸ್ಸಿಜ್ಜಿ. ಬೊಕ್ಕ ಅಕಲೆ ಗೊತ್ತುಂಡು ಕೊರ್ಂಡಲ ಅವು ನಿಗಾಂಟು ಪಿರ ಬರ್ಪುಜಿ. ಸತ್ಯ ಪನ್ಪುಂಡ ಯಾನ್ಲ ಈ ಸಾರಿ ಚೂರು ಟೆನ್ಷನ್ ಉಲ್ಲೆ. ದಾಯ ಗೊತ್ತುಂಡಿ, ಒರಿ ಫ್ರೆಂಡ್ ಬತ್ತದು ಪ್ಲಾಸ್ಟಿಕ್ ಸರ್ಜರಿ ಮಲ್ಪೆರ ಉಂಡು ಬಂಡದು ಸಾಲ ಪತಂ ಪೋತೆ. ಆಪ್ರೇಷನ್ ಆತನು, ಆಯಲ ಜೀವಡುಲ್ಲೆ. ಅಣ್ಣ ಟೆನ್ಷನ್ ದಾಯಕೇನು ವಾರ ಇತ್ತೆ ಪ್ಲಾಸ್ಟಿಕ್ ಸರ್ಜರಿ ಆದು ಆಯನ ಮೋನದ ಗುರ್ತನ ತಿಕ್ಕುಜಿ ಮಾರ್ರೆ. ಆಯನ ಎದುರುಡೆ ಪಾಸ್ ಆಂಡಲ ಆಯನ ಎಂಕು ಗೊತ್ತಾವಶ್ಯ. ಐಕ್ ಎಂಕ್ ಟೆನ್ಷನ್ ಆತ್ಮ ಕೊರ್ದಾತನು ಗುರ್ತ ತಿಕ್ಕುಜಿ. ಈ ಸಾಲ ಕೊರಿಬಕ್ಕುಂಡತೆ ದೆತೊಂದಿನ ಎಡ್ದಿಲ್ಲ ಕೊರ್ತಿನಾಯಗೆ ಸರಿ ನೆನ್ಪು. ಆಯೆ ನೆನಪೇ ಇಜ್ಜದೆಲಗ ತಿರ್ಗೊಂದುಪ್ಪಿ ಮ್ಯಾನ ಮಂಡೆಡ್ ಅವ್ವೇ ತಿರ್ಗೊಂದುಪ್ಪುಂಡು ಬೇ ಕೊರ್ಪೆನ ಇಜ್ಜ ಕೊರ್ಪೆನ ಇಜ್ಜ. ಮುರನೆನ್ನ ಕುಡೋರಿ ಫ್ರೆಂಡ್ ತಿಕ್ಕಿ ಮೋನೆಗೆ ಮಾಸ್ಕ್ ಪಾಡ್ದು ಇತ್ತಿ ಯಾಮಂಡೆ ದಾದ ಮಾರೆ ಕೊರೋನಾ ಮುಗಿದು ವರ್ಷ ಕರಿಯೊಂದು ಬತ್ತನೆ ಇನ್ನಲ್ಲ ಮಾಸ್ಕ್ ಪಾಡೊಂದು ತಿರ್ಗೊಂದಿಲ್ಲ ಅತ್ತ ಆಯ್ಕಾಯಿನ ಡೈಲಾಗ್ ಅಂದ ಮಾರೆ ಕೊರೋನಾ ಮುಗಿದುಂಡು ಸಾಲ ನಲ್ಲ ಬಾಕಿ ಉಂಡತ್ತ. ಈ ಮಾಸ್ಕ್ ಬಾಕಿದಕ್ಕೆ ಏತು ಯೂಸ್ ಆತನ ಇಜ್ಜ ಗೊತ್ತಿಜ್ಜಿ ಸಾಲದೆ ತೊಂದರೆ ನಕ್ಲೆಗ್ ಮಾತ್ರ ಒಂತೆ ಯೂಸ್ ಆತನಂದು ತೋಜುಂಡು. ಅದೇ ಕಾಮಿಡಿ ಬಿಡ್ದು ನಮ್ಮ ಇಂಚಿನ ತಿಂಗ್ ಮಲ್ಪುಣಂದಾಂಡಲ ನಮ್ಮ ಲೈಫ್ ನಮ್ಮ ಹೊರ ಸಾಲಗ ಪೋಂಡ ಅವು ಪ್ರತಿ ತಿಂಗಳು ಅವು ರೊಟೇಟ್ ಆವೊಂದೇ ಉಪ್ಪು. ಈ ತಿಂಗಳು ಎಂಡನಗ ನಮಗೊಂಜಿ 5,000 ಸಾಲ ಇತ್ತನಂದು ಲೆಕ್ಕ ಬಾಂಡ ಬರ್ಪಿ ತಿಂಗಳು ಅದು ಬರ್ಪಿ ತಿಂಗಳು ಮುಗ್ಗಿನಾಗ ಪಿರ ನಮ್ಮ ಅವೇ 5,000 ನಮ್ಮ ಬತ್ತಿ ಎತ್ತುವ ಪ್ರತಿ ತಿಂಗಳು ಇಂಚಿನ ರೊಟೇಷನ್ ಆವೊಂದೇ ಉಪ್ಪು. ఆయన ಹತ್ರ ನಿಕಲ್ ದೆತೊರಂಚಿನ ಸಾಲನು ಹೊರ ಏತ್ ಬಂಗಾಣಲ ಮಲ್ಲೆಜ್ಜಿ ಹೊರ ಸೆಟ್ಲ್ ಮಂತರ್ನ ಅವೇ ರೊಟೇಷನ್ ಆವೊಂದುಪ್ಪುಂಡು. ಸಾಲ ಡಿತ್ತಂಡ ಸಾಲನೇ ತಿರುಗಿದು ಬತ್ತದು ಸಾಲದಡಿಗೆ ಬತ್ತದು ಅಂತ ಒಂದುಪ್ಪುಂಡು. ಸೊ ನಿಕಲ್ಲೆಗ್ ಉಪ್ಪುನಂಚಿನ ಸಾಲನು ಆಯ್ನಾತ್ ಬೇಗ ಸೆಟ್ಲ್ ಮನ್ಪುನಂಚಿನ ಶಕ್ತಿನ ಆ ದೇವೆರ್ಲ ನಿಕಲೆ ಕೊರಡು ಪಣ್ಣಂದು ಮಾತೆರೆಗ್ಲ ಎಡ್ಡೆ ಆವಡು ಪಣ್ಣಂದು ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ಏರ್ ಮಾತ ಎಂಕ್ಲ ಚಾನಲ್ ನನಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ದಯದೀದು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಒತ್ತು ನೇನು ಮರಪೊಚ್ಚಿ ನಿಕ್ಲೆನ ಸಪೋರ್ಟ್ ಇಂಚನೆ ಉಪ್ಪಡು ನನ್ನಲ ಎಡ್ಡೆಡ್ಡೆ ಕಾನ್ಸೆಪ್ಟ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ಪೋ ಪಣೊಂದು ಮಾತ್ರೆಗಳ ಸೊಲ್ಮೆಲು ನಮಸ್ಕಾರ. ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು.